Bale TELIPAALE panchinilik TELIPAALE Bale TELIPAALE panjara TELIPAALE Bale TELIPAALE. What a comedy! Kane Properties Bale TELIPAALE ರಡ್ಡನೆ ಸಲ್ದ ಈ ಪೊರ್ತದ ಕುಸಲ್ದ ಚಾತುರ್ಪುನ ಮೆರಪೈ ನಕಲು ನಮ್ಮ ಆಶೀರ್ವಾದ ಕಲಾವಿದರು ಫರಂಗಿ ಬೇಟೆ ಕೊಡ್ಲ ನಮ್ಮ ಟಿವಿದ ಬಲೆ ತೆಲಿಪಾಲೆಗೆ ಒಂಜಾತ್ ಮಕ್ಕಳ ಮಲ್ತಿಲಕ ಮಲ್ತದೆ ಹೊಸ ನಮನದಂಜಿ ಕುಸಲ್ದ ಪಂತನ್ ಮಲ್ತಿರಿ ಇತ್ತ ಅಕಲ್ಲ ಪೊಲಪ್ ಮಲ್ತು ಕೊರಕ ಅಂಚನೆ ಐತ ಒಟ್ಟುಗು ನಮ್ಮ ತೀರ್ಪುಗಾರರು ಎಂಚಿನ ಪನ್ಪೆರಿಕೆನ್ಗ ನಿಕಲ್ಲ ಪೊಲಪ್ ಮಲ್ತು ಕೊರಲಿ ಸುರುಕು ರಾಕೇಶ್, ಶ್ರೀಧರ್, ಅನಿಲ್, ರಾಜೇಶ್. ಸರಿ ಇತ್ತ ತೀರ್ಪುಗಾರರಿಗೆ ಮಕ್ಕಳ ಪ್ರದರ್ಶನ ಎಂಚಾಣಂದು ಕೆನ್ನಂಚಿತನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರ ಒಂದು ಆಡಿಷನ್ ರೌಂಡ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಇಟ್ ವಾಸ್ ಕ್ವೈಟ್ ಅನ್ ಆವ್ರೇಜ್ ಪರ್ಫಾರ್ಮೆನ್ಸ್, ವೆರಿ ಆವ್ರೇಜ್. ನಿಖಲ್ ಸ್ಟೇಜಿಗೆ ಬರೋಡ್ದುಂಬು ಪ್ರಸನ್ನಲ ಶರತ್ಲ ಒಂಜಿ ಒಂಜಿ ಪಾತೆರ ಬಂಡೇರು ಶರತ್ ಒಂಜಿ ಬಂಡೇರು ನಿಖಲ್ನ ಕಾನ್ಸೆಪ್ಟ್ ಎಂಚನೆ ಎತ್ಪಾಡು ಯು ಗಿವ್ ಯು 100% ಪ್ರೆಸೆಂಟೇಷನ್ ಆತ್ ಶೋಕು ಪೋಡು. ಐ ಡೋಂಟ್ ಥಿಂಕ್ ಯುವರ್ ಪ್ರಾಕ್ಟೀಸ್ ವಾಸ್ ಇನಫ್. ಪ್ರಾಕ್ಟೀಸ್ ಯಾರ್ದು ನಿಖಲ್ನ ರಡ್ ಜನ ಒಟ್ಟೊಟ್ಟಿಗೆ ಪಾತೆರೊಂದಿತ್ತಾರೆ. ನಿಖಲ್ನ ಪಂಚಸ್ಲ ಯಾರಂದಿಚ್ಚಿ ಬೊಕ ಕೂಡ ಶರತ್ ಪಂಡ್ಲೇಕನೆ ಮ್ಯೂಸಿಕ್ ನಿಖುಲ್ಲಾಗಿ ಓಲು ಎಫೆಕ್ಟ್ ಕೊರೊಡಿತ್ತಂಡು ಪಂಡ ಅವು ಸೌಂಡ್ ಎಫೆಕ್ಟ್ ಓಲ್ ಬೋಡಿತ್ತನ ಅವ್ಲು ಸೌಂಡ್ ಬೈದಂಡು ಅವು ಅತ್ತಂದ ನಿಖುಲ್ನ ರಿಯಾಕ್ಷನ್ಸ್ಗೆ ಬೋಡಿತ್ತನ ಅವ್ಲು ಸೌಂಡ್ ಬೈದಿಚ್ಚಿ. ದೇ ವಾಸ್ ನೋ ಸೌಂಡ್ ಎಟ್ ಆಲ್. ನಿಖುಲ್ನ ಒಂಜಿ ಪಂಚನ್ ಬೊಕ್ಕಲ್ಲ ಗಟ್ಟಿ ಪರೆ ಐಕ್ ತಕ್ಕ ಮ್ಯೂಸಿಕ್ ಬೈದಿಚ್ಚಿ. ಈ ಪರ್ಫಾರ್ಮೆನ್ಸ್ಡ್ ಪಂಚಸ್ ಯಾರ್ದಜಿ ಪಂಡ ಇತ್ತ ಪ್ರಶಂಸಾ ಟೀಮ್ ಅವಾರ್ಡ್ ಈ ಬಲೆ ತೆಲಿಪಾಲೆದ ಫೈನಲಿಸ್ಟ್ ಬತ್ತದ ಒಂಜಿ ಬೆಂಚ್ ಮಾರ್ಕ್ ಇದು ಆತಂಡೆ ಜನಕುಲು ಐಡ್ ತಿರ್ತು ದಾದ ಬತ್ತನಲ್ಲ ಆಕ್ಸೆಪ್ಟ್ ಮನ್ಪುಜೇರು ನಿಕುಲು ಐಡ್ದ ಮಿತ್ತು ಮನ್ಪೋಡ ಬುಡ್ದು ಐದ ತಿರ್ತು ಮನ್ಪರ ಬಲ್ಲಿ. ಎನಿವೆ ಗುಡ್ ಪರ್ಫಾರ್ಮೆನ್ಸ್. ಫಸ್ಟ್ ಆಡಿಷನ್ಸ್ ಇಟ್ಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್. ನೆಕ್ಸ್ಟ್ಗೆ ಯು ಕೀಪ್ ಇಟ್ ಅಪ್, ಡೂ ಇಟ್ ಮಚ್ ಬೆಟರ್. ಸಲ್ಮನು ಅಂಚನೆ ಬಹುಶಃ ರೂಪೇಶ್ವರ್ನ ಲೆಕ್ಕ ನೀರು ಹ್ಯಾಂಕರಿಂಗ್ ಮಲ್ತು ಅಂತಾರೆ. ರೂಪೇಶ್ವರ್ನ ವಿಶೇಷವಾದ ಇರುವ ಗುಣ ಇಷ್ಟ ఇంకా యాంకరింగ్ కూడా మస్తు ఇష్ట ರೂಪೇಶ್ನ ಅವಿನ ಮೈಮನ್ ಪರಬೇನ ಆತಿ ಜಾಯ್ತು ಅರ್ಧವಾಸಿ ಇವತ್ತಿನತಿ ಖಂಡಿತ ನಮ್ಮ ನಡುಟುಪನ ಜಡ್ಡೆ ಜವಣೆ ಆ್ಯಂಕರರ್ ಮಲ್ಲ ಕಲಾವಿದೆ ಖಂಡಿತ ಬದಲ ಈರೆಗ್ಲ ಅಂಚಿತಿನ ಶಕ್ತಿ ಉಂಡು ನನ್ನ ಮಿತ್ತಿಗೆ ಇಂಚಿತಿನ ಎಡ್ಡೆ ಪ್ರದರ್ಶನ ಕೊರಲೆ ಅಂತ ಪನ್ನೊಂದಿತ್ತೆ ವಿಜಯನಾಥ್ ವಿಠಲ್ ಚಿಟ್ರ ವಿಜಯಣ್ಣ ಇರೆಗೆಂಚಾಣ ನಿಖಲ್ದಾನ ಸೀರಿಯಸ್ ಅದು ಉಂತುದಾರ ಬತ್ತಿ ಬಿಟ್ಟಿಗೆ ತಿಳ್ತೋಯ್ತಾರೆ ಕಡೆ ಇದು ಭಾರಿ ಸೀರಿಯಸ್ ಮೋನೆ ಉಂಡು ನಿಖಲ್ನ ಕೋಪಡ ತೂವೊಂದುಲ್ಲ ರಂಚಾತನ ಎಂಕತೆ ಎಂಕ ನಿಖಲ್ನ ಶೋ ಲೈಕ್ ಆನ್. ಐ ಥಿಂಕ್ ಇಟ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಸೆಕೆಂಡ್ ರೌಂಡ್ ಲೆವೆಲ್ದ ಪರ್ಫಾರ್ಮೆನ್ಸ್ ಒಂದು ಎನ್ನ ಲೆಕ್ಕೋಡು ಸೆಕೆಂಡ್ ರೌಂಡ್ ದ ಪರ್ಫಾರ್ಮೆನ್ಸ್. ಐ ಥಿಂಕ್ ಲಾಟ್ ಆಫ್ ಸ್ಕೋಪ್ ಫಾರ್ ಇಂಪ್ರೂವ್ಮೆಂಟ್. ನಿಖಲ್ನ ಟೀಮ್ ಎನ್ನ ಲೆಕ್ಕೋಡು ಪರ್ಫಾರ್ಮೆನ್ಸ್ ಲೈಕ್ ಆತನ ಪಂಚಸ್ಲ ಎತ್ತುಂಡು. ಫಾರ್ ದ ಫಸ್ಟ್ ರೌಂಡ್ ಇಟ್ ವಾಸ್ ಗುಡ್. ನಿಖಿಲೆಗೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಚಾನ್ಸ್ ಉಂಡು ಪನ್ನ ನಿಖಲ್ನ ಕೆಪಾಸಿಟಿ ಉಂಡು ಎನ್ನ ಲೆಕ್ಕೋಡು. ಬಾಕಿ ಜನಗಳ ಕೆಪಾಸಿಟಿ ಉಪ್ಪುಜಿ ಮತ್ತು ಎನ್ನೆಲ್ಲ ಕೊಟ್ಟು ನಿಖಲ್ನ ಟೀಮ್ಡ್ ಇಂಪ್ರೂವ್ಮೆಂಟ್ ಪರ ಮಸ್ತ್ ಕೆಪಾಸಿಟಿ ಉಂಡು. ಅವೇನು ನಿಖಲ್ ಯೂಸ್ ಮಾಡ್ಬೋದು. ಆ್ಯಂಡ್ ಐ ಥಿಂಕ್ ಓವರ್ ಆಲ್ ಗುಡ್ ಆ್ಯಕ್ಟ್ ಫಾರ್ ದ ಫಸ್ಟ್ ರೌಂಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಫಾರ್ ದ ಸೆಕೆಂಡ್. ಥ್ಯಾಂಕ್ ಯು ವೆರಿ ಮಚ್. ಮೇಲೆ ಖಂಡಿತ ನನ್ನ ಮಿತ್ತಿಗೆ ಅವಕಾಶ ತೆಗೆದ ನನ್ನ ಎಡ್ಡೆ ಚಾತುರ್ಪುಲ್ ಮೆರಪಾಲೆ ಪಂದು ಪನ್ನೊಂದು ಅಭಿನಂದನೆ ಪನ್ನೊಂದು. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲು ರಡ್ಡೆತ್ತ ರಡ್ಡನೆ ಪ್ರದರ್ಶನ ತೂಲೆಕಾಂಡು ಪೊರ್ಲ ಗಂಟೆದ ಕುಸಲ್ದ ಚಾತುರ್ಪುನ ಮೆರಪಾದಿರಿ ಬಂದುಲೆ ಈ ಒಂಜಿ ಲೇಸಿಗೆ ಸಕಾರ ಕೊರೊಂದುಲ್ಲೇರು ಮಿಲ್ಕಾ ವಂಡರ್ ಕೇಕ್ ಅಂಚನೆ ಜಾಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ದೇಶದ ಅಂಚನೆ ಪರದೇಶದ ಈ ಫರ್ನಿಚರ್ ಅಲ್ಪನೆ ಕಲೆ ತಿಕ್ಕೊಂಡು ವಾರೀತಿದ ಫರ್ನಿಚರ್ ಬೋಡ ಅಂಚಿತಿನ ಮಾತ ಪೀಠೋಪಕರಣಗಳು ನೆಕಲೆಗೆ ತಿಕ್ಕೊಂಡು ಅಡಿಗ್ಲ ಪೋಲೆ ಪಂಪಿನ ಒಂಜಿ ಲೆಪ್ಪುನು ಕೊರೊಂದು ಇನ್ನಿತ ಎಗ್ಗಿಡ್ದ ಅಗತ್ತೊಂದುಲ್ಲ ಎಲ್ಲದೆ ಎಗ್ಗಿಡು ಕುಡಲಾತ್ ಪೊರ್ಲ ಗಂಟೆದ ತೆಲಿಕೆದ ಪ್ರದರ್ಶನ ದೊಟ್ಟು ನಿಕಲ ದೊಂಬ ದಿಕ್ಕಡು ಬರಪ ಕಾತೊಂದು ಪ್ಲೇ ಸೋನ್ಮೆ Bale TELIPAALE panchinilik TELIPAALE Bale TELIPAALE panjara TELIPAALE Bale TELIPAALE. What a comedy!